Hey guys, welcome back to our new vlog. So morning got time of 5 o'clock. So yana enka jor bada onundu. So anchaga onji tirte podu. Tuka. Grocery tade podu al tindu barka. Kan tindi kanka pai. ಬೇಗ ಪೋದು ಬರೋಡ ಹಾಕೊಂಡು ಮಾರ್ನಿಂಗ್ ಇಂಚ ಉಂಡು ಓ ಬಂದು ಮಾರ್ರೆ ಸೊ ಸ್ಯಾಡ್ ಇಲ್ಲ ಬಂದುಂಡು ಅಂಗಡಿ ಪೂರ ಅಂಗಡಿ ಬಂದು ಸೊ ಗೆಟ್ ಬ್ಯಾಕ್ ಸೊ ಗಾಯ್ಸ್ ನಮ್ಮ ಬತ್ತೆ ಅನಿತು ತಿರ್ತು ಎಂಕೊಂಚೂರು ಮ್ಯಾಗಿಗೆ ತೊಗೊಂಡು ನೀನು ದಾದನ್ ಪಡೋ ಟ್ರೈ ಮಲ್ಪಡೋ ಅಂದೊಳ್ಳೆ ಪಂಡೆ ಮ್ಯಾಗಿ ಚೀಸ್ ಮ್ಯಾಗಿ ಸೊ ವಿಲ್ ಸಿ मैं उधर जाके आता हूँ कड़क चाय सो यहाँ सुपर मार्केट पोई ಇನ್ನೊಂದು ಕೂಜಲ್ಲ ಪ್ಲೀಸ್ ಅವಾಯ್ಡ್ ಮಾಡ್ಕೊಂಡು ಕೂಜಲ್ಲ ಲೆಟ್ಸ್ ಗೋ ಫಾರ್ ದ ಮ್ಯಾಗಿ ಮರಾಯ ಅವರು ಎಡ್ಕೊಂಡು ಹೋಗಲೆ ಐ ವಾಂಟ್ ಯು ಬೈ ಒನ್ ಕ್ಯೂ ಅಯ್ಯೋ ಚೀಸ್ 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 ಸೊ ಚೀಸ್ ರಟ್ಟಿಗೆ ತೊಂಡ I want to buy one bread in a cousin ಪಂಚೊಂದು ಇದು ಮಾಡ್ತಾರೆ ಬ್ರೆಡ್ದೊಂದು ಚೀಸ್ ಅದು ಎಕ್ಸ್ಪೈರಿ 112 ಎಲ್ಲಿಗೆ ಎಕ್ಸ್ಪೈರಿ ಸೊ ಬೆತ್ತೂಪೆ ಹಂಗೆ ಬ್ರೆಡ್ಗೆ ತೊಂಡೆ ಸೊ ಐ ವಾಂಟ್ ಟು ಬೈ ಸಮ್ ಸ್ನ್ಯಾಕ್ಸ್ ಲಿಫ್ಟ್ ಸೌಂಡ್ ಬರೋದುಂಡು ನಾನು ಚೀಸ್ಗೆ ತೊಂಡೆ ಮ್ಯಾಗಿ ಪಕ್ಕದ ಬ್ರೆಡ್ಗೆ ತೊಂಡೆ ಸೊ ಮತ್ತು ನಾರ್ಮಲಿ ಮ್ಯಾಗಿ ಮಲ್ಪನೆಕ್ಕಿತ್ತೇನೆ ಒಗ್ಗರಣೆ ಎಂಕೊಲಿಂಚ ಸಾಸಿವೆ ಪೂರ ಪಾಡ್ದು ಮಲ್ಪನೆ ಮ್ಯಾಗಿ ಸೊ ಏನೈತೆ ಫಸ್ಟ್ ಎಣ್ಣೆದಿತ್ತೆ ಸೊ ನೆಕ್ಸ್ಟ್ ಪ್ರಾಸೆಸ್ ತುಕ ಒಂದೇ ಕೊಂತ ಲೈಟ್ ಸಾಸಿವೆ ಪಾಡ್ಕ ಆನಿಯನ್ ಇಲ್ಲಿ ಒಂದು ಆನಿಯನ್ ಪೂರ ಟೊಮೆಟೊ ಪಾಟ್ನ ಬರ್ತದೆ ದಾಯಿ ಪಂಡೆನ ಡೈಲಿ ವ್ಲಾಗ್ ನಿಗ್ಲಿ ತೂತು ಸಾಕಾಕು ಸೊ ಎಂತ ಜಸ್ಟ್ ಅಪರ ಪಾಡ್ದು ಬಕ್ಕ ಚೀಸ್ ಮ್ಯಾಗಿ ಇಂಚ ದಿಪ್ಪಣ ತೂಕ ಟೊಮೆಟೊ ಬಾರಿ ಚೇಂಜ್ ಒಂದಿಟ್ಟು ಪೂರ ಕಡಲೆ ಪೂರ ಉಂಡು ರೌಟು ಮ್ಯಾಗಿಯ ನಾವು ಕರೆಕ್ಟ್ ಓದಿದ್ದೇವೆ ಬಕ್ಕ ತೂಕ ಇಂಡಿಯನ್ ಮಸಾಲ ಬಂದುಂಡು ಒಂದಿಟ್ಟು ಆಲ್ರೆಡಿ ಒಂಥರ ಇಂಗ್ರೀಡಿಯೆಂಟ್ಸ್ ಪೂರ ಉಂಡು ಕಡಲೆ ಪೂರ ಸಾಯಂತ ಒಂದಕ್ಕೆ ನೀರು ಪಾಡೋದಿಲ್ಲ ನಿಗುಲೆ ನೋಡಿ ಪೂರೊಂಬೆ ಕಾವುಲಿಡೆ ಮಲ್ಪಂದೆ ಪೆಣೆಕ್ಲೆ ಬೇತ ಆಪ್ಷನ್ ಇದ್ದೆ ಬಕ್ಕ ಕುಕ್ಕರ್ ಇಪ್ಪುನು ಸೊ ಐಕಾತ್ ಸೊ ಎಂತ ಒಂದಕ್ಕೆ ಮ್ಯಾಗಿ ಪಾಡ್ಕ ಅಷ್ಟೇ ನಾನು ಚೀಸ್ ಪಾಡ್ ಮ್ಯಾಗಿ ಮತ್ತೊಂದು ತೂಕ ಮತ್ತು ಒಂದು ರೆಡ್ ಸ್ಲೈಸ್ ಪಾಡ್ಗೈತೆ ಮಿತ್ ಸೊ ಗೈಸ್ ನಾನು ರೆಡ್ ಚೀಸ್ ಪಾಡ್ಗ ಪಂದೇನು ನೋಡಿ ಒಂಜಿ ಪಾಡಿಯ ಚಿಪ್ಪರ್ ಚಿಲ್ಲಾಂಡ್ ಎಂತ ಮಿಕ್ಸ್ ಮತ್ತೊಂದಿಲ್ಲ ಮಿಕ್ಸಿಂಗ್ ಸೊ ಯಾವುದೇನು ಒಂದಕ್ಕೆ ಪೋರ್ ಮಾತೊಂದಿಲ್ಲ ಬಿಕಾಸ್ ಹೆಂಗೆ ಒಂದು ಪೋರ್ ಫ್ರೈ ಪ್ಯಾನ್ ಸೊ ಚೀಸ್ ಮ್ಯಾಗಿ ತೂಕ ಎಂಚು ಆತಂತಂದ್ರೆ ಜಾಸ್ತಿ ಇಲ್ಲ ಅಂಟ ನಮಗೆ ತವು ತೆಕ್ಕೊದ್ದರಿಗೆ ಇಂಗ್ರೀಡಿಯೆಂಟ್ಸ್ ಹೊರಂಚದ ಪಡ್ಡ ಮುಂಚೆ ಮೆಂತೆ ಎಡ್ಡೆ ಮುಟ್ಟಿ ಪಾಡುದಿರ ನಂಗೆ ಗೊತ್ತು ಐಡಿಯಾ ಹೆಚ್ಚು
ಮೆಂತೆ ಕಾಳುಮೆಣಸು ಜೀರಿಗೆ ಒಂದಿಟ್ಟು ಪಡುವಾಗ ಮಂಜಲ್ ಪಾಡ್ದು ಕಡೆಯರೆ ಮಕ್ಕ ತಾರೆ ಪಾಡ್ರೆ ನನ್ನ ಪೊತ್ತು ಫಸ್ಟ್ ಪೂರ ಪಾಡ್ದು ಪೊತ್ತೊಂದುಲ್ಲ ನೀರುಳ್ಳಿ ಪೂರ ಪಾಡ್ದು ಒಂದೆಲ್ಲ ಇಟ್ಟಿಡು ಇಟ್ಟೆ ಒಂದೇ ಮಿಕ್ಸಿಗೆ ಪಾಡ್ರೆ ತೌತೆ ಬೊಕ್ಕ ಪದಂಗಿ ಬೊಕ್ಕ ಉಪ್ಪು ಪಾಡ್ದು ಬೇಯರ್ದಿತ್ತೆ ಬೊಕ್ಕ ಮೂಲ ಅರೆ ಪಾಂಡ್ ಒಂದು ಸೆಕೆಂಡ್ ಮರ ಕಲ್ಲರ್ ಇಜ್ಜಿ ಮಾರೆ ಮೂಲ ಆತಂಡ ಸೊ ಎಸ್ ಇನ್ನಿತ ಎನ್ನ ಬ್ಲಾಗ್ ಒಂದು ಸೊ ಬೇಯಿ ಎಡ್ಬಕ್ಕೆ ಅರೆ ಪಾಡ್ನ ತುಜಿಪಾವೆ ಡೈರೆಕ್ಟ್ ಇದು ರೆಡಿ ಮಾಡ್ಕೊಂಡೊಳ್ಳೆ ಪ್ರಾಪರ್ ಒಗ್ಗರಣೆ ಕೊಡ್ದು ಬಿಡ್ಕ ಬಕ್ಕೆ ಕೊಂಚೂರು ಐ ಆಮ್ ಕನ್ಫ್ಯೂಸ್ಡ್ ವೈಟ್ ಆ ರೀತಿ ನುಪ್ಪು ಮಲ್ಪನತ್ತು ಉರ್ಪಿಲ್ಲ ಅಂದು ಸೊ ಬಕ್ಕ ಮಲ್ಪೋಗಿ ಹೆಂಗಿದೆ ಮ್ಯಾಗಿಲ್ಲ ತಿನ್ನೋಡು ಟೈಮ್ ಲ್ಯಾಂಡ್ ಸೊ ಒಗ್ಗರಣೆ ಕೊಡ್ಕ ಫಸ್ಟ್ ಸೊ ಗೈಸ್ ಒಗ್ಗರಣೆ ಕೊಡ್ಕ Rihanna malthey. Tahu tu seram happy. ಸೋನು ಪುರಿಗೆ ಕಾಜಿ ಪಾಂಡ್ ಮ್ಯಾಗಿ ಆಂಡ್ ಅಂತ ಹೋದಂತ ಫ್ರೆಶ್ ಅಪ್ ಆದ ನನ್ನ ತೆಕ್ಕ ಸೊ ಸಿಕ್ಕ ರೂಮ್ಗೂ ಅವಾರ್ಡ್ ಒಂದು ಪಾಪಡ್ ದೀತೆ ಒಂದು ತಾಟೆಗೆ ಗೀ ಪೇಸ್ಟ್ ಮಾಡ್ತದೆ ಸೊ ನುಪ್ಪು ಆ್ಯಂಡ್ ತೌತೆ ಸಾರು ವೆಯ್ಟ್ ಏನು ಓಪನ್ ಮಾಡ್ತಿದ್ದಾವೆ ಸಾರು ಆ್ಯಂಡ್ ಪರಿಮಳಟ್ಟೆ ಬರೋದುಂಟು ಇವನೇ ತೊಟ್ಟಿಗೆ ಒಂದು ಉಪ್ಪಾಟಿತ್ತು ತೊಡು ಸೂಪರ್ ಆಯ್ತು ಸೊ ತೌತೆ ಸಾರು ಪ್ಲಸ್ ಒಂದು ಸೆನ್ನ ಪಡೆದ ತಮ್ಮನಿಗೆ ಸೊ ಗೈಸ್ ಏನಿತ್ತ ಏನು ತೌತೆ ಕಾಜಿಪುದ ರೆಸಿಪಿ ಹೆಂಗೆ ಮಸ್ತ್ ಟೇಸ್ಟಿ ಆದಿತ್ತಂಡು ಸೊ ಏನು ಬೇರೆ ಎಣ್ಣೆ ಕೊರಿಸ್ತಾಂಡು ಕೋತಿ ಆಗ್ಲಿಲ್ಲ ಇಷ್ಟ ಅಂಡು ಸೊ ಒಂದು ಬ್ಲಾಗ್ ಐತೆ ಒಂದು ಬ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಬ್ಲಾಗ್ ದಟ್ಟಿದ್ದಕ್ಕೆ ಅದು ಟೇಕ್ ಕೇರ್ ಬೈ ಯೋ